ಜಿ ಗುಜ್ಜ ನಮ್ಮ ಬ್ಯಾಂಗ್ಳೂರಡೊಂದು ಜಿ ಗುಜ್ಜ ಫೇಮಸ್ ಅತೆ ಅಂಚ ಇನಿ ಒಂದು ಯಾನ್ ಅಮ್ಮನಿಲ್ಲಡೆ ಪೋದಿತ್ತತೆ ಮುರಣಿ ಅಂಚ ಅವಳು ಎನ್ನೆ ಮೆಗ್ದಿ ಕಣ ಇದಿತ್ತಳು ಅಕಲ್ ನಿಲ್ಲಡು ಉಂಡು ಅಲ್ಲ ಹಸ್ಬೆಂಡ್ ನಿಲ್ಲಡೆ ಮಲ್ಲ ಮರಂಡು ಅಂಚ ಇನಿ ಈತೆ ಜಿ ಗುಜ್ಜೆನ ಮಾಡೇಗೆ ಗಸಿ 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 ಮಲ್ಪುಗ ಓಕೆ ನಿಕ್ ದಾಲ ಬೆರಕೆ ಪಡ್ರೆ ದಾಲ ತಿಕ್ಕೊಂದಿಜ್ಜೆಂಗ್ ಮಲ್ಲೆಜ್ಜಿ ಪದೆಂಗಿ ಪುರಿತ್ತು ಶೋಕಾತು ಯಾನ್ ಖಾಲಿ ಮಲ್ಪುವೆ ಟೊಮ್ಯಾಟೊಲ ಒಂದು ಪೂರ ಪಾರ್ದು ಓಕೆ ಬಲೆ ಪುಯ್ ಪುಯ್ ಗಸಿ ಗಸಿ ಎಂಚಿನ ಜಿ ಗುಜ್ಜದ ಗಸಿ ಗಸಿ ಮಲ್ಪುಗ ಬಲ್ಲೆ ಪೋಯ್ ಪೋಯ್ ಎತ್ತ ಸ್ಕಿನ್ ಔಟ್ ಮಲ್ಪೊಡು ಕಟ್ಟ ಮಲ್ತದ ನೀರು ಬಾರ್ಗ ನೀರು ಪಾಡ್ದು ಲುಂಬುದು ಬೇರ್ದೀಕ ಓಕೆ ಈಗ ಮಸಾಲೆ ತುಲೆ ಯಾನು ಒಂದು ಎಣ್ಣೆಡೆ ಯಾನು ಫ್ರೈ ಮಲ್ತೀನಿ ಮಸ್ತ್ ಎಣ್ಣೆ ಪಾಡ್ದು ಡೀಪ್ ಫ್ರೈ ಮಲ್ತದಿತ್ತೆ ಒಂಜಿ 4 ಐನು ಬ್ಯಾಡಿಗೆ ಮೆಣಸು ತಂದೆ ಬೊಕ್ಕ ಒಂಜಿ 4 ಗುಂಡು ಮೆಣಸು 4 ಐನು ಗುಂಡು ಮೆಣಸು ಗೊತ್ತುಂಡತೆ ಕುದ್ಯ ಮುಂಚಿ ಎಲ್ಲ ಎಣ್ಣೆಡು ಕೈತದೀತೆ ಒಂಚೂರು ಕಪ್ಪಾತುಂಡು ಮಲ್ಲಜಿ ಓಕೆ ಎಡ್ಡೆ ಪರಿಮಲ್ಲುಂಡು ಟೇಸ್ಟ್ ಬರ್ಪುಂಡು ಬೊಕ್ಕ ಮಸಾಲೆಗೆ ಯಾನು ಉರ್ದು ಸಲೈ ಅರಿ ಜೀರಿಗೆ ಬೊಕ್ಕ ದಾಸೆಮಿ ಮೆತ್ತೆ ಸಾಸಿವೆ ಬೇವ್ರ ಸೊಪ್ಪು ಮಂಜಲ್ ಪೊಡಿ ಪಾರ್ದು ದೀತೆ ನೆಕ್ಕೊಂತ ಇಂಗ್ಲ ಪಾರ್ದು ಕಡೆಕನಮ್ಮ ಓಕೆ ಬೊಕ್ಕ ಒಂಜಿ ದಾದು ಗೊತ್ತುನ್ನೆ ನಮ್ಮ ತರಕಾರಿ ಕಜಿಪು ಮಲ್ಪುನಾಗ ಮುಂಚಿದ ತೊಟ್ಟು ದೆಪ್ಪರೆ ಬಲ್ಲಿ ಅವೆ ಮುಂಚಿದ ತೊಟ್ಟು ದೆಪ್ಪಂದೆವರ ನಿಗುಲು ಕಜಿಪು ಮಲ್ತು ತೂಲೆ ಎಣ್ಣೆಡೆ ಎಡ್ಡೆ ಫ್ರೈ ಆವಡು ಯಾನು ತೊಟ್ಟು ದೇಯ್ದಿಜಿ ಈ ಜಾತ್ರೆ ಪೂರ ತೂಲೆ ನಮ್ಮ ದೇವಸ್ಥಾನ ಕುಡ್ಲದ ಸೈಡ್ ಪೂರ ಜಾತ್ರೆದವಳು ಪೂರ ಇಂಚೆನೆ ತೊಟ್ಟು ದೆಪ್ಪಂದೆನೆ ಹಾಕಲು ಫ್ರೈ ಮಲ್ಪುನು ಅಂಚ ಯಾನ್ಲ ಒಂಜಿ ನೀ ಟ್ರೈ ಮಲ್ತೆ ನಿಗುಲವರ ಟ್ರೈ ಮಲ್ಪುಲೆ ಓಕೆ ಜೀಗುಜ್ಜೆ ಮೂರ್ದಾಂಡು ನಾನು ಒಂದು ಬೇಯರೆ ದೀಕ ಏತು ಪೊರ್ಲ ಗಂಟುಂಡು ತುಲೆ ಜೀಗುಜ್ಜೆ ಬೊಲ್ದು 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 ಬೊಲ್ದಾದದೆ ನೀರುಳ್ಳಿ ಪಾಡ್ವೆ ಟೊಮೆಟೊ ಪಾಡು ಒಂದುಲ್ಲೆ ಬೇಯರೆ ದೀಕ ಒಂಚೂರು ಉಪ್ಪು ಪಾಡ್ದು ಓಕೆ ಒಂಚೂರು ಪಜ್ಜಿ ಬೇವ್ರ ಸೊಪ್ಪುಲ ಪಾಡೊಂದುಲ್ಲೆ ಅರೆಪ್ಪು ಪಾಡ್ಗ ಬೇಯರೆ ದೀತೆ ಒಂಜಿ ಕೊದ್ದಿ ಬರಡು ಒಂದು ಪಕ್ಕ ಬೇಯ್ಪುಂಡು ಜೀ ಗುಜ್ಜೆ ಮಸ್ತ್ ಪೊರ್ತು ಬೇಯ್ಪಾರಜ್ಜಿ ಒಂಜಿ ಸೆಕೆಟ್ಟೆ ಬೇಯ್ಪುಂಡು ಪಕ್ಕ ಒಗ್ಗರಣೆ ಪಾಡೋಲಿ ಒಗ್ಗರಣೆ ಬಂದು ಯಾನ್ ಪಾಡೊಂದಿಜ್ಜಿ ಒಗ್ಗರಣೆ ನಿಕ್ಲು ಒಗ್ಗರಣೆ ಪಾಡ್ಲೆ ಬಕ್ಕ ನೆಕ್ ಹಿಂಗ್ ಮಸ್ತ್ ಪಾಡ್ಲೆ ದಪ್ಪಣ್ಣದು ಗ್ಯಾಸ್ ಒಂತೆ ಅಂಚ ಓಕೆ ಜೀ ಗುಜ್ಜದ ಗಸಿ ರೆಡಿ ಒಂದು ಅಂತ ಕೊಡ್ತಾನಾಗ ಗಸಿ ಗಸಿ ಹಾಕೊಂಡು ಒಂದು ಗಟ್ಟಿ ಗಟ್ಟಿಯ ಒಂದು ಪೋಪಿನ ಬೊಕ್ಕ ಗ್ರೇವಿ ಆಹಾ ಜೀ ಗುಜ್ಜೆ ಗಸಿ ರೆಡಿ ಜೀ ಗುಜ್ಜೆ ಟೇಸ್ಟ್ ಒಂದುಂಡು ಎಂಚಂಡು ಬಾಬಾ ಪನ್ನೆ ಎಂಚಂಡು ಅಂಚತ್ತಿ ಇಂಚ ಇಂಚ ಸೂಪರ್ ಬಾಯಿಡ್ಲ ಪನ್ನೋಡು ಸೂಪರ್ ಉಂಡು ಒಂದು ತಿನ್ನೆ ಪುಗೆ ಪೋಪುಂಡು ಪುಗೆ ಪೋಂದುಂಡು ಬೆಚ್ಚ ಬೆಚ್ಚಂಡು ಆಂಡ ಶೋಕ ಅಂತು ನಾಯೆ ಅನುಕೂಲ ಇಂಚೆನೆ ಈ ರೆಸಿಪಿ ತೂದು ಟ್ರೈ ಮಲ್ಪುಲೆ ಬಾರಿ ಚೋಕಾಪು ನೆಕ್ ಎಟ್ಟಿಲ ಪಾಡೋಲಿ ಅವೇ ಮಲ ಮಲ್ಲ ಎಟ್ಟಿ ದಿಕ್ಕುಂಡ ಪಾಡ್ಲೆ ಬಾರಿ ಚೋಕಾಪು ಎಂಕಿ ತಿಕ್ಕಿಜಿ ಎಟ್ಟಿ ಎಜ್ಜಿನ ಪತೆಂಗಿಲ ಬಾರ್ದು ಮಲ್ಪೊಲಿ ನಾನ್ ವೆಜ್ ದಕ್ಕಲೆ ಗಂಡ ವೆಜ್ ತಿನ್ಪು ನಾನ್ ವೆಜ್ ದಕ್ಕಲೆ ಗಂಡ ಪತೆಂಗಿ ಪಾಡಲಿ ಸಾರಿ ವೆಜ್ ದಕ್ಕಲೆ ಪತೆಂಗಿ ಪಾಡ್ಲೆ
ನಾನ್ ವೆಜ್ ದಾಖಲೆ ಎಟ್ಟಿ ಮಾಡಲಿ ಸಾರಿ ಟಂಗ್ ಟ್ವಿಸ್ಟ್ ಆಡವೆ ವೆಜ್ ದಾಖಲೆ ನಾನ್ ವೆಜ್ ಮಲ್ತು ಬಾಡಿಯವೆ ನಾನ್ ವೆಜ್ ದಾಖಲೆ ವೆಜ್ ಮಲ್ತು ಬಾಡಿಯ ಸಾರಿ ಸಾರಿ ಚಿಟ್ಟೆ ಚಿಟ್ಟೆ ಎಂಚಿನೇ ಚಿಟ್ಟೆ ನೀ ಕೈ ಕೇಳಿಕು ವಾವ್ ವಾವ್ ಬಲ್ಲ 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 ಚಿಟ್ಟೆ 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 ಬಲ್ಲ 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 ಎಂಚಿನೆಯಂದು ಚಿಟ್ಟೆ ಬಲ್ಲ ದಾದಿ నేను అంగిటి గ్రూపులో ఉంది ఓ మై గుడ్నెస్ ఓ నో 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 బిల్లి బత్తల్ నో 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 పతనే కెర్పెత్తిని నేను ఓల్ పత్తరు వల్పిని అలే నొకలేను ఓ మై గాడ్ ఆత చోకుతే చిట్టే పెట్టుకొప్పే పతియడ ಚಿಟ್ಟೆ ಓ ಚಿಟ್ಟೆ ಚಿಟ್ಟೆ ಕಲ್ಲರ್ ಚಿಟ್ಟೆ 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 ಕಲ್ಲರ್ ಚಿಟ್ಟೆ ಹೆಚ್ಚಿನದೇ ನಾ ಮೇಲ್ಡುಗುಳ್ಳುವಣ ಬಲ್ಲ ಬಲ್ಲ